ಹಾಯ್ ಮತ್ತೆರೆಗ್ಲಾ ಗುಡ್ ಮಾರ್ನಿಂಗ್ ಪಂದ ಇನ್ನಿತ ವಿಡಿಯೋನು ಶುರು ಮಲ್ತೊಂದುಲ್ಲೆ ಅಂಚೆ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೆ ಒಂಜಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪಂದ್ ಸಪೋರ್ಟ್ ಮಲ್ಪಲೆ ಪಂದ ಇಂಥ ವಿಡಿಯೋನು ಸ್ಟಾರ್ಟ್ ಮಲ್ಪ ಯಾನ್ ಬಕ್ಕ ರಿದ್ವಿ ತುಲೆ ರಿದ್ವಿಲ ಉಲ್ಲೊಲಲ್ ಪೋಂದುಲ್ಲೊಲು ಚ ರಿದ್ವಿಲ ಯಾನ್ಲ ಬಯಲು ತಂಚಿ ಪೋಪಿಂದ ಯಾಕೆ ಪಂಡ ನಿಕಲಕ್ಕಿಲ್ಲ ಸೌಂಡ್ ಕೆಂದಿಪ್ಪು ಮಷಿನ್ ದತ್ತೊಂದುಲ್ಲೆರು ಚ ಒಡೆಮುಟ ದತ್ತಾಂಡು ಪಂದು ತೂವರೆಗೆ ಇಂಕುಲು ಪೋಂದುಲ್ಲ ಯಾನ್ ಬಕ್ಕ ವೃದ್ದು ಬಕ್ಕ ನಮ್ಮ ಚಿನ್ನುಲ ಉಲ್ಲೆ ಎದುರುಡು ಅಂಚೆಂಕುಲು ಒಟ್ಟಾದು ಪೋಂದುಲ್ಲ ಬೈಲಿಗೆ ಒಂಜಿ ಹಾಯ್ ಮಲ್ಪ್ಲೆ ಹಾಯ್ ಮಲ್ತಾರೀರ ಇಂಚುತ್ತದ ಹಾಯ್ ಮಲ್ಪ್ಲೆ ಹಾಂ ಇನ್ನು ರಿದ್ವಿಗ್ ರಜೆ ಉಂಡು ಇನ್ನು ಸಂಡೆ ಅತೆ ಅಂಚ ರಿದ್ವಿಗ್ ಶಾಲೆ ಇಜ್ಜಿ ಅಂಚೆಂಕುಲು ಬೈಲಿಗೆ ದಪ್ಪು ನಡೆಗೆ ತೂವರೆ ಪೋಂದುಲ್ಲ ಏನೇ ಗಾಳಿ ಬರ್ಪುಣತಿ ಶೋಕುಡು ಓ ತುಲೆ ಮಸ್ತ್ ಪಜೀರ್ ಗ್ರೀನ್ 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 ತೋಜುಣಿಂಚ ತುಲೆ ಮೆಲ್ಲ ಪೋಲೆ ಮುಳ್ಳು ಪೂರ ಬೈದು ಮೆಲ್ಲ ಪೋಲೆ ಜಾರುಡ್ಚಿ ಹಾ ತುಲೆ ಅವ್ಲು ಏರ್ ಬರೋಂದುಲ್ಲೇರು ಅಂತೆ ಮರಣಿ ಬರ್ಸಾತಿವಕ್ಕಂತ ಜಾಸ್ತಿ ನೀರುಂಡು ನನಂಕುಲು ಮರಣಿ ಸ್ಯಾಟರ್ಡೆ ಮೀನು ಪತ್ತದ ಇನ್ನೀ ಮೀನು ಪತ್ತುಜಾ ಅತೆ ನನ್ನ ಮಸ್ತ್ ದಿನ ಬೊಕ್ಕತೆ ಮೀನು ಪತ್ತು ನಮ್ಮ ಮರಣದ ಮೀನು ಎಂಕುಲು ಉಗ್ಗೆಲ್ ಪಾಡ್ದ ರಿದ್ದು ನಾಚಿಗೆ ಮುಳ್ಳು ಪೂರ ಪತ್ತದು ಅಯ್ಯನ್ ಫೋಲ್ಡ್ ಮಲ್ತಂದುಲ್ಲರು ಮಸ್ತ್ ಉಂಡು ಬೈಲ್ಡ್ ನಾಚಿಗೆ ಮುಳ್ಳು ರಿದ್ವಿಲ ಎಲ್ಲ ಬೈಲಿಗೆ ಪೋದು ದಪ್ಪನಲ್ಲಿ ಪೊಂತೆ ಪೊಟ್ಟು ಉಂಟುದು ತೂತ್ ಪೂರ ಬತ್ತ ಅತ್ತೆ ರಿದ್ದು ಹಾಂ ಎಂಕುಲು ಇರುವೆರು ಏನಮ್ಮ ಹಾಂ ಇತ್ತೆ ಎಂಕುಲು ಇಲ್ಲಾಗ ಪಿರ ಬರೋಂದಿಲ್ಲ ತೋಡುನ್ ವರ ತೂಪಿನ ಬಡ್ಚಿ ಅಲ್ಲ ತೋಡು ಮೂಲೆ ಉಂಡು ತೂಲೆ ಕುಡಾರ ಪೋಪಿನ ಬಡ್ಚಿನಮ್ಮ ದಾನಿ ಒಂದು ಐಡಿಯಾ ಗೊತ್ತಾಣೆ ನಿಗಲೆ ದಾದಂದು ಪೊದು ಹಾ ಚಪ್ಪಲ್ ನರಕಂಡು ಇಲ್ಲ ಪೊದಿಕ್ಕಗ ಒಂದು ತೋಡು ನೀಡು ಗೊಬ್ಬುನ ಬೇರೆ ಹಾ ಹಾ ಐಕ್ ಪನ್ಪಿನಿ ಹಿಂಗೆ ಗೊತ್ತಾಪುಂಡು ಪೋಯ್ನಮ್ಮ ಮೀನು ಮೀನು ಬಡ್ಚಿ ತೂಪಿನಿ ಏನೇ ಜಂಜಿಯ ಜಂಜಿ ಇತ್ತೆತ್ತು ಪತ್ತನು ಅವು ಕತ್ತಲೆ ಕತ್ತಲೆ ಆಪುಂಡತೆ ಅದಾಗ ಜಂಜಿ ಉಂಡ ತೂಪಿನಿ ಇತ್ತ ತಿಕ್ಕುಜಿ ಜಂಜಿ ಕೊಯ್ ಇತ್ತ ಜಂಜಿ ಉಪ್ಪುಜಿ ಮಗ ಅವು ಮರಾಣಿ ಕಿನ್ ಕಿನ್ನ ಇತ್ತಿನ ಈ ನಮ್ಮ ಬತ್ತೆರಡ ತೂಕ ಬಕ್ಕ ಅವೇ ತೂಕ ಬಕ್ಕ ಪೋಯ್ ನಮ್ಮ ಇತ್ತಿಲ್ಲಾಗ ಈ ವರ್ಷದೊಂದು ಸೆಕೆಂಡ್ ಪೆಲಕಾಯಿ ಈ ಸರ್ತಿ ಪೆಲಕಾಯಿ ಇಜ್ಜಿ ಮಸ್ತ್ ಕಮ್ಮಿ ಉಂಡು ಉಂಡು ಮರಟು ಅಂತ ಕೆಲವು ಅವು ಬೇತೆ ಮರಟು ಆತ ಗೆಡ್ಡೆ ಇಜ್ಜಿ ಒಂದೊಂಜಿ ಇಲ್ಲ ಅವಳ ಎಂಕುಲು ಕೊಯ್ತಿನಲ್ಲ ಒಂದಂತೆ ಬೀಗ ಆತನ ಅಂದು ಅಂಚಾದಂತೆ ಬಾಡ್ದಿ ಲೆಕ್ಕ ಉಂಡು ಒಂಚೂರು ತಿಂದು ಬೊಕ ಗಟ್ಟಿ ಮಲ್ಪುಗ ಪಂದುಲ್ಲೇನು ಏಕಿತ್ತೆ ಅರಿ ಪಾಡ್ರೆಗೆ ಬತ್ತೀನಿ ಒಂಜಿ ರಡ್ಡ್ ಗ್ಲಾಸ್ ದಾತ್ ಬೊಳಂತರಿ ಪಾಡ್ದೆ ಸರಿಟೂರು ಅರ್ಕಂಜಿ ತೆಪ್ಪುಡು ಬೊಕ್ಕ ನಮ್ಮ ಪೆಲಕಾಯ್ದ ಗಟ್ಟಿ ಮಲ್ತದು ನೆಲಟ್ ಪಂಡ ಬೇಯ್ಪದ I ಬೊಕ್ಕ ನೆಲಟ್ ಪಾಡ್ದೀಪ ತುಲೆ ಒಂಥರ ಮಣ್ಣುದ ನೆಲಟ್ ದುಂಬು ಪೂರ ಮಣ್ಣುದ ನೆಲಟ್ ಪಾಡ್ದೀಪ ತುಲೆ ಮಸ್ತ್ ದಿನ ದಿಂಡ ದಾಲ ಫ್ರಿಜ್ ದಿನ ಇಡ್ಲ ಆಯ್ಕೆ ಬುರಿ ಉಂಡು ಹಾಲು ಆಪುಜಿ ಪಚ್ಚಿರು ಒಂತೆನೆ ಉಂಡು ಪಚ್ಚಿರು ಪೂರ ಜತ್ತದ ರೆಡಿ ಆತನ ತಿಂತು ಬರ್ಸಲ ಬರೋಂದುಂಡು ಬಾರಿ ಜೋರು ಬರ್ಸಾಗ್ತದೆ ವರ ಈ ಸರ್ತಿ ಬರ್ಸಲದಲ್ಲ ಆತು ಜೋರು ಇಜ್ಜಿ ಇದ ಮುಟ ಹದೋಟುಂಡು ಗಲ್ಗೆ ಬರುವಂತಂತೆ ಒಂದಂತೆ ಬರೋಂದುಂಡು ಅರಿಲ ಬೊದುಂಡು ಬೊಕ್ಕ ಪಚ್ಚಿರು ಪಾಡ್ದು ಅಲ್ಲಿ ಗೋಂಟು ತಾರೆ ಕಟ್ ಮಲ್ತೀತೆ ಅವಲುಂಡು ಬೊಕ್ಕ ರುಚಿಕ್ ಬೋಡಾಯ್ನತ್ತು ಉಪ್ಪು ಅರಿ ಪಚ್ಚಿರು ಉಪ್ಪು ಪಾಡ್ದು ಗ್ರೈಂಡ್ ಮಲ್ಪುಗ ಪಂದು ಮಾಮಿ ಮರಣ್ಣಿ ತಿಂಚ್ ಪನೊಂದುಲ್ಲೆರ್ ಪೆಲಕಾಯ್ದ ಗಟ್ಟಿ ಮಲ್ಪೊಡು ಗಟ್ಟಿ ಮಲ್ಪೊಡು ಪೆಲಕಾಯಿ ಇಜ್ಜಿಡ ಗಟ್ಟಿ ಒಲ್ತು ಮಲ್ಪುಂಡು ಅರಿಲ ತುಲೆ ಸರಿ ಇಟ್ಟು ಬೊದುಲ್ದುಂಡ್ಲ ಆಯ್ಕ್ ಇತ್ತೆ ಗ್ರೈಂಡ್ ಮಲ್ಪುವೇನು ತುಲೆ ಗ್ರೈಂಡ್ ಮಲ್ತಿನೆಕ್ ಕಟ್ ಮಲ್ತಿತ್ತಿನ ಗೋಂಟು ತಾರಾಯಿ ಪಾಡೊಂದುಲ್ಲೆ ಸರಿ ಮಿಕ್ಸ್ ಮಲ್ತನ್ ಗೋರ ಮಿಕ್ಸ್ ಮಲ್ತ ರೆಡಿ ಮಲ್ತೆ ಇತ್ತೆ ಗಟ್ಟಿ ಹೋಗಿ ತಕೊಂಡು ಬನ್ನಿ ಐನೀರಯ್ಯ ಬಾವಿ ಹಾಂ ಏನೇ ಎಡ್ಡದ ಕಣ್ಣೆ ಕಿನ್ಯ ತೈ ಒಂಜಿ ತೆಕ್ಕಿದ ಆಯ್ತ ಬದ್ದಿಟ್ಟಿತ್ತಿನ ಬೇತೆ ಶೋಕದಾಯಿ ನೀರಿಗೆ ಪ್ಲಿ ಕೊಡೆ ಪಸತೀರ್ನ ಆ ಕೊಡೆ ಪಸತ ಎಂಕಲ್ನ ಜಾಸ್ತಿ ಗಟ್ಟಿ ಒಂದು ಒಂತೆನೆ ಗಟ್ಟಿ ಹಾಪಿನಿ ಅಂಚದ ಐನೇ ಇರೆ ಬಂದು ಐನೀರೆ ಕೊಯ್ಯ ತೆಪ್ಪೋದು ಗಟ್ಟಿ ಪತ್ತವಡು ಚೂರು ಪನ ಪನ ಬರ್ಸ ಬರೊಂದುಂಡು ತೊಂದರೆಗೆ ನೀರು ಪಾಡ್ದು ದಿಕ್ಕೆಲ್ಡು ದೀಪಂದು ಗಟ್ಟಿ ಬೇರೆ ಒಂಚೂರು ಪೊರ್ತಾಗುಣತ ಬಂದು ಜ ದಿಕ್ಕೆಲ್ಡು ತೂ ಮಲ್ತದ್ದೀಯೆ ನೀರು ಮಾತ್ರ ಸರಿ ಸಿಕೆ ಬರೋಡು ದಾಯಕ್ ಪಂಡ ನಾನು ಮಿಕ್ಸಿಡೀನಿ ಗಟ್ಟಿ ಕಡೀನಿ ಚೂರು ನಿಜವಾದ ಗಟ್ಟಿ ಕಡೆ ನನಗೆ ಪಚ್ಚಿರ್ ಬೊಕ್ಕ ಅರಿಯೇ ಪಾಡ್ದು ಕಡೆ ಉಡೊಚ್ಚು ನೀರು ಪಾಡ್ರೆ ಬಲ್ಲಿ ಅನ ಚೂರು ನೀರು ಪಡೆ ಬಂದ ಚೂರು ನೀರು ಆಯ್ಲಕ್ಕ ತೋಜಿ ನಿಂಗೆ ಅಂಚಾದ ನೀರು ಸರಿ ಸಿಕೆ ಬತ್ತೀನಿ ಬೊಕ್ಕ ಬಿಯ್ಯರ ದೀಕಂದು ಅಂಚ ಆ ಒಂದು ಬಂದು ತೂ ಹೊಡಿತೆ ಎಂಚಾಪುಣಂದು ನೀರು ಸರಿ ಕೊದ್ದಿದಿತ್ತಂಡ ಪಕ್ಕ ಅವು ಬೇಯ್ಪುಣತೆ ಅಂಚ ದಾಲ ಆಪುಜಿ ಮತ್ತೆ ಪೂರ ಗಟ್ಟಿನ್ಲ ಎಂಚೆನೆ ತೊಂದರು ನೀರು ಸಿಕೆ ಬರೋಂದುಂಡು ಶಬ್ದಕ್ಕೆ ಏನು ನಿಂಗೆ ಅಂಚ ಬೇಯ್ಯರ ದೀಪೆ ಏನ್ ಬೊಕ್ಕ ಎಡ್ಡೆ ಮುಂಚೆ ಪೂರ ಪಾಡುಜಿ ಪಂಡತೆ ಅನ್ ಕೆಲವರು ಪಾಡುವೆರು ಎಡ್ಡೆ ಮುಂಚೆ ಅಂಚ ತೊಂದರುಡು ಬೇಯರ್ ದಿಯೆ ಅಂತ ಬೇಯರ್ ಸರಿಟ್ ಗೆಟ್ಟಿ ಬೇಯ್ತದ ರೆಡಿ ಆತಂದೆ ಇತ್ತೆ ಗೆತ್ತದು ತಿರ್ತದಿಯೆ ದಾಯ ಪಂಡ ಒಂದು ಬೇಗ ಪರ ಬಿಟ್ರೆ ಬಲ್ಲಿ ತೊಂದರೆಡೆ ಇದು ಬೇಗ ಪರಂಗುಂಡು ಒಂದೇನು ಒಂಜಿ ಕಟ್ ಮಲ್ಪುಗ ಮಸ್ತ್ ಲಾಯ್ಕ್ ಆದಿತ್ತುಂಡು ದಾಲ ಇರೆಡ್ದು ಪಿದೈ ಬೊಯ್ಜಿ ಬಂದ ಎಡ್ಡೆ ಆದಿತ್ತುಂಡು ಮಾತ್ರ ಒಂದು ಕಲ್ಲರ್ ಬರ್ಪುಜಿ ತೆಕ್ಕಿದ ಒಂದು ತೆಕ್ಕಿ ಉಂಡತೆ ನಮ್ಮನ್ನ ಕಶಿ ಪನ್ ಬರ್ತದೆ ಹೈಬ್ರಿಡ್ದ ಅಂಚಿನ ತೆಕ್ಕಿದ ಇರೆ ವೈಟ್ ಕಲ್ಲರ್ ಆತು ಕೆಂಪು ಕೆಂಪಾದ ಗಟ್ಟಿಗೆ ಬರ್ಪುಜಿ ಅಂಡಲ ಮಸ್ತ್ ಶೋಕ್ ಆತುಂಡು ನಿಕ್ಕುಲ ಟ್ರೈ ಮಲ್ಪಲೆ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂತ ಒಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.